ಪರಂದು ಬತ್ತೇನ ಪುರುಷ ಪರಂದು ಬತ್ತೇನ ಪರಂದು ಬತ್ತೇನ ಪುರುಷ ಪರಂದು ಬತ್ತೇನ ಕಮದ ಪರಂದು ಬತ್ತೇನ ಪರಂದು ಬತ್ತೇನ ಪುರುಷ ಪರಂದು ಬತ್ತೇನ ಪರಂದು ಬತ್ತೇನ ಪುರುಷ ಪರಂದು ಬತ್ತೇನ ಪರಂದು ಬತ್ತೇನ ಪುರುಷ ಪರಂದು ಬತ್ತೇನ. ದಾದ ಪುರುಷ ಸಾರನೇ ವಿಧನ್ನಿ. ಅವು ಪುರುಷ ಪುರುಷ. ಪುರುಷ ದಾದ ಒಂದು. ದಾದ ಒಂದು ಅನ್ಪಿನಿ. ಪರ್ಪಿನ ಬುಡ್ದಿತ್ತು. ಅಂತ ಬುಡ್ತು ಬರ್ಪಿನ ಹಾಕ್ಲಿದ್ದೇನ ಪೊಸಕ್ತಿ ಪರ್ತು ಬುಡ್ಪಿನ ಹಾಕಲು ಉಳ್ಳೇರಿಗೆ ಇಂದೇ ಮಾತೆರೆಲ್ಲ ತೂದಾಂಡ್ಯಾಣ ಮಾತೆರ್ಲ ಯಾನ್ ಬರ್ಪುಜಿ ಯಾನ್ ಬರ್ಪುಜಿ ಪೂರ ಬೋಪಿನಿ ಬೇಲಿ ದಾಯಿ ಆಮೇಟು ಕುಲೊಂದು ಪೂರ ಬರ್ಪಿ ಇತ್ತೆ ಬಾಕಿ ಆನೆ ಏನ್ ಬೇಲಿದ ಈ ಮೇಟುಲ್ಲೆ. ಇದು ಉಮಿಲ್ದ ಎಣ್ಣೆ ಹಾಕರಂಡೆ. ಉಮಿಲ್ದೆಣ್ಣೆ ಓ ಖಾಲಿ ಯಾನ್ ಸೂರಪ್ಪಣ್ಣಗ ಒಂಜಿ ಭಾಷೆ ಕೊಡ್ದಿತ್ತು ಒಂಜಿ ಒಂಜರ ವರ್ಷ ಬರಲ್ಲ ಯಾರು. ಸುಂಕದ. ಆಹಾ ಸುಂಕದ ಆ ಜನ ಪರ್ರ ಮನಸ್ಸಾಂಡ್ ಬಂದು ಸೀದಾ ಪೋಯ ತಾರದ ಮುದ್ದೆಲ್ ಪೋಯ. ತಾರದ ಮುದ್ದೆಲ್ಗೆ ಪೋನಾಗ ಆ ಜನ ಒಂಜಿ ರಡು ಮೂಜಿ ತಾರದೇನು ದೇತದ್ದು ತೀರ್ತು ದೀದಿತ್ತು ನಾನು ಆರ್ಟ ಕೇಂಡ ಅರೆ ಇರ್ನೂದು ಕೊರ್ರೆಂಡ್ರೆ. ಪಾಪದೋಸ ಪಾಪದೋಸ. ಅಪ್ಪಗ ಆ ಜನ ಕೂಡ ಗಲಾಟೆಗೆ ಶುರು ಮಾಡು ಆ ಜನ ಬರ್ರೆ ತುಂಬ ಕುಜಿಲಿ ಬಾತ್ ಒಂದು ಸೀದಾ ಬತ್ತಿನೇ ಒಕ್ಕಡೆ ನಮ್ಮ ಒಯ್ ಮಾತೆರ್ಲ ಬರ್ಪೇರು ನಾನು ಯಾನೊಂಜಿ ಬಿಡ್ತದೆ. ಆರಂಜಿ ಮುರಿಯದಿನ್ನು ಕುಟುಂಬಕ್ಕೆ ಯಾವ ಆರು ಲಕ್ಕು ಸೇರಿತ್ತೆ ಆರು ಇರ್ನೂದು ಕೊರಂದ ಮಂಡೆ ಚೋಟ್ ಲಕ್ಕು ಚಿಂದ ಅವಳು ಜೈದಿ ಮಾತೆಲ್ಲ ಬರ್ಪೇರು ನನ್ನ ಯಾನೊಂಜಿ ಪರಂದೆ ದೇಶ ಉದ್ಧಾರ ಆಪುಂಡು ಒಕ್ಕಡೆ ಜಂದೆಲ್ಲ ಮನಸ್ಸಿಗೆ ಓಲ್ ನೆಮ್ಮದಿಜ್ಜ ಬೊಕ ನಮ್ಮ ಸಂಸಾರ ನಾವು ಪನ್ಲೆಕ ಬೋಡಿ. ಶಂಕರನಾರಾಯಣ. ಶಂಕರ ನಾರಾಯಣ ಸಿದ್ದಾಪುರ ನಿಕ್ಲೆ ಒಂಜಿ ವಾರ ಒಂದು ಏರ್ನ ಇಲ್ಲಿ. ಕೌವೆ. ಓ ಇಲ್ಲಿ ಎನ್ನನಿ ಏನ್ ಬತ್ತನ ಮಾತ್ರ ಕಿರುವಾಗಿಲ್ಲ ಅವು ಬಂಡ ಓಡೇನಲ್ಲ ಕಂಡಿಡೆ ನೂರೊಂದಲ ಉಳಾಯಿ ಬತ್ತನ ಆತಿ ಗುರ್ತೈತಿ ಬಂಡೆ ನಾನು ಆಮೇಲೆ ಬೈದಿನಿ ಅವಳು ಕಣಕ್ ಮುಟ್ಟುತ್ತೇರೆ ಏನು ಆಪದಿಲ್ಲ. ಕಣಕ ಮೊಟ್ಟದನೇ. ಅವು ಯಾನೆ ಒಕ್ಕಡೆ ಓ ಮಂಗೆ ತುಲೆ ರುದ್ರಾಕ್ಷಿ ಬತ್ತೊಂಬ ಇದು ಆರೋಗ್ಯ ನಮ್ಮ ಎಂಚಿನ ಎಂಚಿನ ತಿಂದ ಇದೇ ಮೂಡು ದ್ರಾಕ್ಷಿ ರೂ ಹೀರೆ ದಿವಂಡಿ ಒಕ್ಕಡೆ ನಮ್ಮ ಚಕ್ಕುಲಿ ಚಕ್ಕುಲಿ ಚಟ್ಟಂಬಡೆ ತಿಂದಿದ್ದು ಆ ಎಣ್ಣೆದ ಬಾಸೆ ಇಟ್ಟು ಆರೋಗ್ಯ ಹಾಳು ಮಾಡುದು ದ್ರಾಕ್ಷಿ ಆರೋಗ್ಯ ರಹಿತ ಮಧ್ಯಾಹ್ನ ಬಂದು ನಮೂನೆ ಚಳಿಕಾಂಡಲ ಅಂತ ಒಂದು ಜೀಪೆ. ಒಂದೇ ಬುಡೆದಿಗೆಲ್ಲ ಕೊರ್ದು. ಈ ಬುಡೇದಿಗೆ ಬುಡೇದಿಗೆ ಯಾನು ಕಲಿಗೊರ ಶುರು ಮಾಡ್ತೇನ ಸೂರಪ್ಪನ ಇರುವ ತಾರೆಲ್ಲ ಯಾನೇ ವಹಿಸೋ ನೋಡ. ಆತಲ ಹೊರಪಲೆ. ಅವು ಇಪ್ಪುರ ಈತ ಕಟ್ಟಿದ ಲೇಖಾತಿ ರಡ್ಡು ಗಡಂಗದ ಒಂಜೆಗೆ ಓಡ. ಈ ಅಂಚಿನಲ್ಲ ಸುಧಾರಿಸಿದ. ಎಕ್ಲೆಗ ಪೂರ ತಿಕ್ಕುನಲ ಅಂಚಿನನೆ ತೀ ಕರ್ಮ ಎಟ್ಟೆಟ್ಟೆಂದೇನು ಮಂತಕ್ಕೆ ಜನಕ್ಕಳು ಬತ್ತ ಪೂಪೆಕ್ ಎಂಕ್ಲೆಗ ಪೂರ ಒಳಗೆ ದಾಕಿನೇನು ಮಂತ ಕೊಡ್ತೀನಿ ಸಾಚು. ಈ ಸರಿ ಮಲ್ಪಡು. ಎಂಚಿನೇನು ಸರಿ ಮಲ್ಪುಡು ಸರಿ ಚಂದಿನೇ ಕೊರಂಡ ಸರಿ ಮಲ್ಪುಡು ಎನ್ನಕ್ಕೆ ರಾಚಾರ ಪಂಡ್ರೆ ಸುತ್ತ. ಎಂಚೆಂಚಿನ ಸುದೆ ದೀರ್ಘ ಬೇರೆ ಮರೆ ಬುದ್ಧಿ ದೀರ್ಘ. ಹೋಯ್ತೆ. ಎಂಚೆಂಚಿನ ಸುದೆ ದೀರ್ಘ ಬೇರೆ. ಎಂಕೆಂಚಿನ ಸುದೆ ತಿರ್ಗಾ ಬೇರೆ ಪೋಯಿನ ಅಂಚಿದ ಆಮೇಲೆ ಸುದೆ ಪೋಯಿನ ಫೋನ್ ಎತ್ತ ಇನ್ನೇನು ಇತ್ತಿನೇನಾತ ತಿರ್ಗಾ. ನಿನ್ನ ಊರ್ದ ಏತೋ ಸುದೆ ಪೋದು ಕರಿ ವರ್ಷ ನಿನ್ನ ಊರ್ದು ಏತೋ ಸುದೆ ಪೂರ ಅನೇಕ ದಾನೆ. ಸುದೆ ಮಾತ್ರ ನೀರಿಜ್ಜತ್ತ ಕೊಯ್ಯದೆತ್ತದ ಲಗಾಡಿ ಒಂದು ಈತು ಪೊರ್ತಾನ್ ಬುಡೇದಿಗೊಂಜಿ ಕಂಡನ ಮಿತ್ತೊಂಜಿ ಜವಾಬ್ದಾರಿ ಉಂಡುಂದಾಂಡ ಇಂದೇ ಬತ್ತರೇ ಸ್ವಾಮಿ ಮಿಯರೇ ಸ್ವಾಮಿ ಪರ್ಪರೇ ಸ್ವಾಮಿ ಇಂದು ಒಂಜಿ ಚೊಂಬುಡು ನೀರು ಬಾ ತೊಂಬರು. ನರಮನೆನಾಗ ಮೀಯೋಡು ಗೊತ್ತು. ಅವು ಗೊತ್ತುಂಡು ಬುಡೇದಿ ನಂಗೆ ಧರ್ಮ. ಆಯ್ ಮುಪ್ಪು ದಿನ ಪುಣ್ಣ. ಮಣ್ಣು they ಓವಲ್ಲ ತಿನ್ಪುನ ತಿರಂದೆ ಗುಳ್ಳೆ ತಿನ್ನುವೆ ಇತ್ತು ಎನ್ನ ಬುಡೇದಿನ ವಿಷಯ ವಾತೇರು ನಾನು ಓಯ್ ತುಳಿ ಏ ಎನ್ನ ಬುಡೇದಿ ನೇರಲ ಕೊನೇರ ಬಾರೆ ಸುದ್ದಿಕ್ಕೆ. ಓ ಇಟ್ಟು ಬಾಜು ಕಟ್ಟ ಬಿಟ್ಟು ನಡು ಕಟ್ಟ ಬಿಟ್ಟೆ ಪೋದಿತ್ತು. ಏರು. ಅಲೆಗಳಂತೂ ಒಂತೆ ಮಾರ್ಲೇನಾ. ಅದೇ ಎನ್ನ ಬುಡೇದಿ ಕಟ ಮುಂದೆ ಇಟ್ಟೆ ಪೋಂತಲ್ಲ. ಆರು ಮಲ್ಲೊಂಜಿ ವಿಷಯ ನೆಟ್ಟೆ ಅನ್ ಪನ್ಪಿನಿ ಗ್ರಾಚಾರ ಎನ್ನ ಅಂತ ಒಂಚಿ ಪೋಪಲ್ದು ಕಾದು ಅವೇ ರಡ್ಡರ್ ಲಕ್ಷ ಒಂಜಿ ವಾ ಗಳಿಗೇಡು ಖರ್ಚು ಮಾಡ್ತೇನೆ ಎಣ್ಣ ಬಿಡೋದು ಎನರ್ಜಿ ಹೆಚ್ಚಿಗೆ ಹಿರೇಗೆ ತೂವರ್ತಿ ಕುಂದಾನೆ ಮಾರೆ. ವಾ ನಿಕಟ ಸಂಬಂಧನ ಮಾರೆ, ದೇವರಿಗೆ ಗೊತ್ತು. ಈರ್ ಪುಣ್ಯ, ಈರ್ ಪುಣ್ಯಾತ್ಮೆ ಮಾರೆ. ಈರ್ನ ಜೋಕ್ ಬುಡಿಯೋದು ಜೋಕ್ಲೆಂತ ಈರ್ ನೋಟುಗಳು ಎಣ್ಣಲ ಈರ್ ನೋಟಿಗಳು ಎಡ್ಡ ದೃಷ್ಟಿ ಇಟ್ಟು ಯಾರನ್ನ ಈ ರೆಡ್ಡ ಆಪರ್ ಇದಿಂಡಲ ಇದ್ದಿಲ್ಲ ಎಡ್ಡ ಆಪರ್ ಇದಿಲ್ಲ ಎಡ್ಡ ಆಪರ್ ಈರ್ ಮಂಡೇ ಅನ್ಬೋದು ಅಂಚಾನುಲ್ಲ ಇರ್ನ ಕೈತಲೆ ತುಲೆ ಈತ ಪೊರ್ತಾಂಡು ಬೋಡಿದ್ನ ಬಗಿಜ್ಜೆ ಸೂಟೆ ಸೂಟೆ ಆತನ ಈತ ಪೊರ್ತಾಂಡು ಮಾತ ಇಪ್ಪಾಡೆ 2.5 ಲಕ್ಷ ಖರ್ಚಾದ ಯಾರು ಮಂಡೇಶ್ ಊರ ಎನ್ನ ಜೀವನವನ್ನು ಸರಿ ಮಲ್ಪುನಾಕಲೇ ಇಪ್ಪುನು ಮಾರೆ. ಎಂಚೆ 2.5 ಲಕ್ಷ ಯಾನ್ ಮದ್ಮೆ ಖರ್ಚು ಮಲ್ತಿನೇನು ಈರ್ ಕೊರ್ಪಾರ ಇಂಕ್ ಅಪ್ಪ ಯಾನ್ ಬುಡಿದಿಂದ ಗೊತ್ತಿದಿ ಓ ನಿಕ್ಕು ಸುತ್ತು ನಿಕ್ಕಲು ಸುತ್ತು ಬಣ್ಣಾನೆ ಅಂದಾಜು ಆಪುಂಡು. ಉಪ್ಪಾಡು ಪಾಡು ಹೆಂಗೆ ಬೋಡ ಉಪ್ಪಾಡು ಇತ್ತ ಈತ ಪೂರ್ತ ನಾಲ್ಬೈ ಜೋಲತ್ತ ಓಟೆ ಪೋತಲ್ಲ ನೇನೆ ಗೊತ್ತು. ಲೆಪ್ಪು ತಾರೇ ಓ ತಾರ ತಾರ ಓ ತಾರ ಎಂಕ್ ಟಾರ್ ವಾರ ಒಂತಾರ ತಾರ ಬುಧಾರ ಬುಡೇದಿನ ಓಡಲ್ಲ ನಾನೇ ಓಡಲ್ಲ ಇಂಗೆ ಕೊಡ್ತಲ್ಲ ತಾರ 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 ಎಂಚಿನ ಇರ್ನ ಓಡಲ್ಲ ಮುಲ್ಲ ದಾದಿ ಒಂದು ಒಂದು ಕುಜಿಲಿ ಒಂದು ದಾದಿ ಇರ್ನ ಒಂದು ವಸ್ತು ಕುಜಿಲಿ ನೆತ್ತೊಲ್ಲ ಕಾಲಿ ಒಂದು ತಿಪ್ಪಿ ಒಂದು ದ್ರಾಕ್ಷಿ ಕೊಡ್ತೇಜ್ಜ ಎತ್ತು ಕೊಡ್ತೇಜ ನಿಕ್ಕು ಓ ರಾಮ ದೇವರನೇ ದಾದೆ ಇರ್ ದಾಯಿ ಇಂಚ ಮಲ್ಪುನ್ ಮಾತ ಯಾನ್ ಇಂಚ ಮಲ್ಪುಜಿ ಅವ್ವೆ ಇಂಚ ಆಪಿನ ಹೌದಾನೆ ಪರ್ಪುನ ಐದು ತುಲ ಈಲ ಪರ್ತು ತುಲ ಈ ಎಣ್ಣೆ ಬತ್ತ ಯಾನ್ ಸರ್ತ ಉಂತ ಅಂದೆ. ಅಯ್ಯೋ ದೇವರೇ, ಅವ ಏನೋ ಜಾವಸ್ತೇನೆ ವ್ಯವಸ್ಥೆ ಇತ್ತು ನಲ್ಪ ಅವಸ್ಥೆ ಇಂಚ ಏನೋ ಸಂಸಾರ ಪೂರ ಲಗಡಿ ಪೋಣ ಸಂಸಾರದ ಸುದ್ದಿ ಇದೆ ಪೊಚ್ಚಿ ಸಂಸಾರಡು ಸಾಡ್ದು ಬುಕ್ಕೊಂಜಿ ಸೊನ್ನೆ ಉಂಡು ಗೊತ್ತ ನನಗೆ ಮದಿಮೆ ಆಯ್ನ ಹಿಡ್ದು ಕಾ ಸೊನ್ನೆ ಭಾರಿ ಅಪಾಯ. ಅವು ಅಲ್ಕೊಂದೇ ಪುಣಿ ಏತು ಬೊರ್ತು ಬರೋ ತಿರ್ತು ಬೂರು ಜೀನ ಐನ್ ನಮ್ಮ ಐನಾತ್ ಜಾಗೃತಿ ಅನ್ಬೋದು. ಇನಿ ನಮ್ಮ ಜೀವನಡು ನಮ್ಮ ಸಂಸಾರಡು ಸೊನ್ನೆ ತೀರ್ತು ಬೂರ್ದಾತನು ಇತ್ತ ಬುಡೇದಿಗೆ ಕಂಡನಿ ಸಂಸಾರತ್ ಸಸಾರ ಅರ್ಥಾನ. ಈ ಎಂಕ್ ಬುದ್ಧಿವಾದ ಮಾತ ಪನ್ಪುಂಡ್ ಬಿಡ್ತಿ ಈರ್ ದಾದ ಪಂತರಿ ಆನಿ ಮದುವೆ ಅನಗ ಐನ ಯಾನ್ ನನ್ನ ಪರ್ಪೂಜಿ ಬಂದ್ ಭಾಷೆ ಕೊಡ್ತು ಜರ ಇರು ಯಾನ್ ಬಕೇರು ಭಾಷೆ ಅಂದು ಪರ್ಪುಜಿ ಆ ಏನ್ ಅಕ್ಕಾಗ ಭಾಷೆ ಗೊತ್ತು ಜನ ಪನ್ಪುಜಿಂದ ನಿಕ್ಕೊಂಜಿ ಭಾಷೆ ಎಂಕೊಂಜಿ ಭಾಷೆ ಬೇತೆ ಬೇತೇನೆ ಅಂತ ನೀನು ರಟ್ಟೆ ಹಿಡ್ದೊಂಜಿ ನಿಗಂಟ ಆರ್ನೆ ಬೈದ್ಯಾನು ಈರ್ ದಾಗಿಂಚ ಮಲ್ಪುರ ದೇವ ದಾಯಗಿಂತ ಮಲ್ಪಾರ ಬಲಿ ಕುಲ್ಲುಲೆ ಮುಲು ಏರ್ ಕುಳ್ಳವನು ಯಾನೆ? ಈ ಕುಳ್ಳವನು ನೀ ನಿನ್ನ ನಿನ್ನ ನೆರ್ಪುನ ಎಂಚಿನ ಮುಂದೆ ಮುಂದೆ ಹೆಚ್ಚಿನ ಓ ದೇವರನೇ ಆ ಕುಜಿಲಿನೊಂಜಿ ದಕ್ಕಿನ ರಭಸದು ಯರ ಅವು ಮಣ್ಣದ ಆಯ್ನೆಡ್ದವರು ದಾಳ ಆಯ್ತು ಬಾಕಿ ದಂಡ ಪೊಡಿ ಪೊಡಿ ಆದು ಗೊತ್ತು ಇರೆ ಕುಂಚಿನ ಕುಂತರ ಕರ್ಪದ ಕುಜಿಲಿ ಕರ್ಪದ ಕುಜಿಲಿ ಕರ್ಪದ ಕುಜಿಲಿ ಆತು ಮಣ್ಣದ ಈರ್ ಮಾಲೊಡ್ಚಿ ಮುಲ್ ಕುಲ್ಲುಲೆ ಏರು ಈರೆ ಈ ತಾನೇ ನೆರ್ರ ಸುರು ಮಲ್ತತ್ತ ತೀರ್ನ ಇತ್ತಣ್ಣೇರಿ ತೀರ್ನ ಇತ್ತಣ್ಣೇರಿಯ ಇತ್ತಣ್ಣೇರಿ ಇಂದ ದ್ರಾಕ್ಷಿ ನೆಪ್ಪಿನ ನೆಪ್ಪಿನ ನೆರಡಿನ ಸುರು ಮಲ್ಪುನನದು ಪರ್ಪಿನ ಬುದ್ಧಿನಿ ಪುನರೇ ನನದು ನೆಪ್ಪಿನ ನೆರಡಿನ ಸುರು ಮಲ್ಪುನನದು ಪರ್ಪಿನ ಬುದ್ಧಿನಿ ಪುನರೇ ನನದು ಮಾಮುನ ಮಗಳು ಪರ ಪರ ಜೀವನ ಮಾಮುನ ಮಗಳ ಪರ ಪರ ಜೀವನ ಮಗಳಿಗೆ ಮಲ್ಪುನ ಬುಡಿಯ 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 ಮೈತುದು ಮದಿಮೆನೆ ಆಯಿನಿ ಆಮಿರಿಲೋಕನ ಕಕ್ಕನ ಪಾಡಿನಿ ಕುಜಿಲಿನ ಕಕ್ಕನ ಪಾಡಿನಿ ಆವಡು ಜೀವನಡು ಈ ನಟ್ಟಡು ಆವಡು ಜೀವನಡು ಈ ನಟ್ಟಡು ದಿತ್ತರು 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 ತಗದಿಮಿ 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 ದಿತ್ತರು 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 ತಗದಿಮಿ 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 ಲಕ್ಕ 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 ಮಗ. ಮಾಲುಂಡ ಮಾಲುಂಡು. ಮೇಯ್ ಮಾಲುಂಡು ಬನ್ನಿ. ಅವೇ ಎನ್ನ ಮೇಯ್ ಮಾಲುಂಡ? ಮಾಲೊಂದಿಲ್ಲ. ಮಾಲುಂಡು. ಇದು ಬಲೆ ಇರುಕುಲಲಿ ಇದು ಇಂಚು ಬಲೆ ಓ ದೇವರೇ. ಬರ ಪ್ರಯತ್ನ ಮಲ್ತುಂದಿಲ್ಲ. ಕೊಲ್ಲಿಂಚಿ. ಉಂಟು ಯಾನ್ ಬಣ್ಣ ರಟ್ ರಟ್ಟರೆ ಉಂಟು. ಬಲೆ ಅವರ ಕುಲ್ಲಲೆ ಮುಲ್ಪ. ಇನಿ ರಟ್ಟಿಡ್ದೊಂಜಿ ನಿಘಂಟ ಆವಡುಂದೆ ಏನೊಂಜಿ ತೀರ್ಮಾನ ಬೇಕು ಅದೇ. ಅವಸರದಲ್ಲ ದೀಪುಗೆ ಎಪ್ಪು ದೀಪ ಇದಲ್ಲ. ಏ ಇರ್ದಾಗಿಂಚ ಪರಂದುಲ್ಲರಿ ಯಾನ್ ದಾದ ಮಲ್ತೀರಿಗೆ. ಈತು ಬರುದ ಪೊಣ್ಣಗ. ಈ ದಾದ ಮಲ್ಪುನಿಯ ಕಲಿ ಅಗಲತ ಮಲ್ಪುನಿ ಇಂಜಿನಿಯರ್ ಮಲ್ಪುನಿ. ಸಂಸಾರ ಪೂರಾ ಹಾಳಾಂಡ್. ಏರ್ನ? ನಮ್ಮನೆ. ನಮ್ಮತ ಮಲ್ಲೇಜಿ ಬಾಕಿದಾಗಲ ಹಾಳಾಗಿಂದ ಅನ್ನ ಮಾಡ್ದ. ಇಂದ ಇರ್ ಕುಲ್ಲುಲ್ಲವರ. ಏ ಗಂಜಿ ಗಂಜಿ ಉಂಡ ಗಂಜಿ? ಗಂಜಿ ಉಂಡು. ಉಗ್ಗ ಉಗ್ಗ ಉಂಡ ಉಗ್ಗ ಉಂಡ? ಅಂದೆ. ಈನ ಕಜಿಪು ಈನ ಕುಡು. ಕಜಿಪು. ಇನ್ನು ಬಿಡಿದೆ ಪೈಸಾ ಬಿಡಿದೆ. ಬಿಡಿದೆತೆ ಉಂದೇತ. ನಾಳೆ ಬಿದ್ದಿಯಲೆ ಬಿದ್ದಿಯು. ಪೆದ್ದರ ಗೊತ್ತಿಜಿಗೆ ಸಾಮಾನ್ಯ ಈ ಪೆದ್ದಿಂದ್ರೆ ಇಜ್ಜಿ ಎಂಕ್ ರಜೆ ಇಜ್ಜಿ ಉಂಡು ಐತರ ತಾನಿ ಬುಡ್ತು ಹೋದು. ಆಲಿಂಚ ಬೆದ್ದು ನಿಕ್ಕು ತಿರ್ಗಾಟ. ತಿರ್ಗಾಟದ ಪ್ರಶ್ನೆ ಈ ಪೆದ್ದನ ಅಗಲತೆ ಸಾಮಾನ್ಯದ ಗಲಾಟೆ ಒಕ್ಕಡೆ ಆಲು ಪೆದ್ದು ತುಕ ಪೆದ್ದು ಆಪುಣ ಪೆದ್ದಾರೆ ಆಪುಣ ಅವು ಕುಸಲ ದಾದ ಚಿತ್ತುಮುಲ್ಲಿದ್ದ ಚೋಲ್ದೆ. ಬಂಜಿ ನಾಲಾವಡುಂದಾಲ ಇತ್ತಿನ ಬಂಜಿ ಮಲ್ಲ ಅಂಡೇರು ನಾಲ್ ಬಾತೊಂದು ಎಂಡಾದ ಅಲ್ಪು ಇಲ್ಲ. ದಾದೆ. ಏನ? ಇರಿಗೆ ಬಡಾಪುಣ ಬನ್ನೇತ. ಅಂದೆ ಗಂಜಿ ಆತದ? ಆತದೆ. ಈ ಕಜ್ಬು. ಕುಡು. ಚಟ್ನಿ. ಕುಡು ಚಟ್ನಿ ಅತ್ತಿಯ ಕುಡುಗೆ ಯಾನ್ ನಿಕ್ ಎರುತ್ತಲ್ಲೇ ಕತೋಜ್ಬೇನೆ ಏನ ನೀ ಒಲ್ಲ ಬಜಗೋಲ್ದ ಕಂಬಳಾಡ್ಬೇನಿ ತೂತಾನೆ ಅಂದ ಕುಡುಗೈ ಬಾದಿತಾರ ಮಾರಿ ಕುಡುಗೈ ಬಾದಿತ. ಖಾಲಿ ಕುಡಿ ಬೇಕಾದ ನತ್ತಿ. ಬೊಕ? ಕುಡುತ ಚಟ್ನಿ ಮಾತದೆ. ಹಾ ಕುಡುತ್ತ ಚಟ್ನಿ ಮಲ್ತ ಚಟ್ನಿ ಮಲ್ತ. ಅಂದ ಅಂದೆ. ಇನಿ ಕುಡುತ್ತ ಚಟ್ನಿ ಎಲ್ಲೇ. ಹೆಂಗೊತ್ತುಂಡು ಚಟ್ನಿ? ಚಟ್ನಿ ರಜ್ಜನ ನಿಖಿಲೆ ಕಡೆಯಿನ ಓಹೋ ಅರೆ ಪೂರ ಗೊತ್ತುಂಡು ಈ ಅಂತದೇ ಭಾಷೆ ಕೊರ್ತೆ ಭಾಷೆ ಕೊರ್ತೆ ಚಂದ ಭಾಷೆ ಚಂದ ನಾಳೆ ಎನ್ನ ಬಿಡೋದು ಇದೆಲ್ಲ. ದಾದೆ. ಇನಿ ಕೂಡಿಗೆ ಅಪ್ಪುನ ಎಡ ಪಾತೆರಿತ್ತೆ. ಓಡಿರ್ತಿ ಓಡಿರ್ತಿ. ಈರಂಚ ಆತರಿತ್ತೆ. ಕುಡುತ್ತ ಚಟ್ನಿ ಆತ ಇನಿ ಎಲ್ಲ ಏನನ್ ಚಟ್ನಿ ಮಲ್ಪ ಅಂದಾಗಿ ಅದ ಈ ಚಟ್ನಿ ಮಲ್ಪ ಅಂದ ಗೊತ್ತಾತು ನಿಂಗೆ. ಆವು ಇರಗಿಂತ ಬಡಾಪುಡತೆ. ಬಡ. ಬಲೆ ಮುಲ್ಪ ಕುಲ್ಲುಲೆ. ಬೋಡು. ಆವು. ಗಂಜಿ ಬೋಡು. ಕುಲ್ಲುಲೆ ನಿಂಚಿದೆ. ಗಂಜಿ ಬೋಡು ಯಾನು ಗಂಜಿನ ಸುತ್ತಿಟ್ಟಕ್ಕೆ ಇಣ್ಣು ಗಂಜಿ ಬೋಡು. ಕುಲ್ಲೆ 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 ಬರ ಅಲ್ಲಲ್ಲ ಮೂರ್ ಜನ ಯಾನ್ ಪಂಡೆನ ಕುಲ್ಲುಲೆ ಎಂದ ಕರ್ನಿಚ್ಚಿ. ಏರ್? ಯಾನೆ. ಏರ್ ಬೂರ್ನಿ? ಈರು ಬಕೇರು. ಅರಿಬುಕ್ಕ ಚೂರು ಕುಲ್ಲುಂಡ ಬೂರ್ನಿ ಅತ್ತ ಎಂಕುಲು ಅಂದ ಯಾನ್ ಚೂರು ಬೇಗ ಕುಲ್ಲಿನಿ ಬೂರ್ನಿ ಎಂಚ. ಹೆಚ್ಚಿನ ಬೇಗ. ಬೇಗ ಕುಲ್ಲುಂಡ ಬೇಗ ಉಂಡುದು ಲಾಕೋಲೆ ಎತ್ತ ಅಂದ ಕೊಡಗೋ. ಆವು ಕುಲ್ಲುಲೆ ಬತ್ತೆತ್ತೆ. ಬೇಗ ಗಂಜಿ ಕಣ ಗಂಜಿ. ಇಣಿತು ಮಾಡು ಮನುಷ್ಯ ನೀರುದು 3 ದಿವಸ ಹೆಸರು ನಿಂತ ಮೇಲೆ ನಿನ್ನ ಹೆಸರು ಹೇಳುತ್ತಾರ ಅನ್ನುತ್ತಾರ. ಬಗಲು ನಟ ಸರಿ ಬಗಲು ಆ ಸೂಸು ಸ್ವರ ಬರ್ತಾರೆ ದೇವರು ಚೆನ್ನಾಗ ಉಳುತ್ತಾರ ಓಡೆ ಸಾಯ್ತ ಹಾಲು ಓಡೆ ಒಣಸು ಓಡೆ ಹೋಯ್ನಿ ರಾವುಗಳಿಗೆ ತಯಾರ ಗಂಜಿಗೊನಾರ ಈ ಅಡೆ ಬಂಟ್ವಾಳ ಹೋಯ್ನಿ ದರಿದ್ರ ಓಡೆ ಸಾಯ್ತ ತಾರು ಬಲಡೆ ಹಾ ಬಲ ಬಲಡೆ ಬರ್ತಾನ ಎಂಚಿನ ನಂಗೆ ಬತ್ತಿಲೆ ಕಾಂಡು ಸೀರೆ ದಂಚಿ ಇದ್ದಾವು. ನಿಂಗಿಲೆ ಬೇಗ ನಿಂಗಿಲೆ ನಿಂಗರೆ ಎಂದು ಮಾತ್ರ ಕೊಡ್ತೀನಿ. ಏ ಅತ್ತಿಯ ಒಂದು ಎಂಜಿನ ಗಂಜಿ ಯಾನೇ ಎನ್ನ ಪ್ರೀತಿದ ಕಂಡ ಪ್ರೀತಿಗೆ ಸೂದಿಲ್ಲ ಪ್ರೀತಿ ಬರ್ತಿ ಈ ಏರು ಇರ ಮೋಕಿದ ಪೊಡಿ ಮೋಕೆ ದಿಕ್ಕೆಲ್ದಿಲ್ಲ ಅವು ಬರ್ತಿ ಈ ಏರ್ಕೆನ್ಯ ಆತೆಗೆನ್ಯ ಯಾನ ಇರ ಬಡಿದಿ ಹಾ ಅಂದ ಕಂಡನನ್ನು ತೀರ್ತುಕೊಳ್ಳದು ಈ ಮನೆ ಮಂಚ ಇರೋದಾನೆ ಈಗಾದ ಕಲ್ಲುರ್ಟಿನ ಪಾಪ ದೀತಿನ ಜಪ್ಪು ಜಪ್ಪು ತೀರ್ತು ಜಪ್ಪು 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 ದೀಪೆ ಅಡಿಗೆ ದೀಪೆ ಗೊತ್ತ ಗೊತ್ತಲ್ಲ ಸೋಂಕೆ ನೋಡತ್ತ ದಾರಿದ್ರ ಬತ್ತನಾಗ ఒక ಬೆಟ್ಟ ಅಂದ್ರೆ ಜೋಲ್ಲೆ ಅರ್ತಿಗೆ ಖಾಲಿ ಅಂತ ಕುಲ್ಲೆ ಯಾ ಕುಲ್ಲುಜಿ ಕುಲ್ಲೆ ಅವಳು ಕುಲ್ಲುಜಿ ಬನ್ನಿ ಯಾನೆ ಗಂಜಿಯ ಒಂದೊಂದು ಗಂಜಿಯ ದರಿದ್ರದಲ್ಲ ಅಯ್ಯೋ ಎಂಚಿನ ಆಂದು ಅಯ್ಯ ಅಂದೆಯ ಒಂದೊಂದು ಗಂಜಿಯ ಪುಲಂತ್ಯ ಉರುಕುಬೇಲು ಭಾನುಮತಿ ಪೂರ ಒಟ್ಟು ಪೂರ ಪೂರ ಒಟ್ಟುಗು ಪಾರ್ದು ಕುರ್ಕುದಪ್ಪು ಬೇಯರ್ದಿರ್ಲೇಕ ದರಿದ್ರ ಬತ್ತನಾಲೆ ವಾ ಒಂಜಿ ಮಾತ ದೇವತೆ ಎಣ್ಣೆ ಇಲ್ಲಡೆ ಪುಕ್ಕಿನ ಎಂಚಿನ ಯಾನ್ ಸತ್ಯ ಬಂತ ಬೇರೆ ಭಾಗವತರು ಯಾನ್ ನಂಬಲೇನು ತೂದು ಮದ್ಮೆ ಆತಿನ ಅತ್ಯತ್ ರವಿ ಅಣ್ಣ ಭಾಗವತರ ಅಂದ್ರೆ ಬರಿತಲ್ಲೇನು ತೂದು ಅತ್ತು ಅಂಬಲೇನು ತೂದು ಅತ್ತು ಅಂಬಲ್ನ ಅಪ್ಪೇನು ತೂದು ಮೋಲೇನು ಮದ್ಮೆ ಮೋಲ್ನ ಅಪ್ಪೆನ ಗುಣ ಭಾರಿ ಎಡ್ಡೆ ಎಡ್ಡೆ ಪೊಂಜೋವು ನೀರು ಕೆಂಡ ಪೇರು ಕೊರ್ಪುನೊಂಜಿ ಗುಣತ ಪೊಂಜೋವು ಹಾ ಅವು ಪೊಂಜೋವನ ಎಡ್ಡೆ ಗುಣ ಒಂದು ಮಾರಿ ಪುನ ದರಿದ್ರ ಮೊಲೇನು ಯಾನ ಐನೆಟ್ ಮದ್ಮೆ ಇದಿಂದೆ ಗುಜಿರಿದೆ ಆಯ್ತು ಒಂದು ಅನ್ನಂದೆ ಎಂಕ್ಲಿ ಏತ ಕಡೆತ ಪೊದು ಹೋಯ್ತನ್ ಗೊತ್ತುಂಡೆ ಇರಗೆ ಓದ್ ಬೈದನು ಪೊದು ಏತ ಕಡೆತ ಬೈದನ್ ಗೊತ್ತುಂಡೆ ಹೋಲ್ತಾ ಬೈದನು ಕನ್ನಡಿಗಟ್ಟೆ ಕಟೀಲು ಬಂಗಾಡಿ ವವಾ ಊರ್ದ ಮತ ಬೈದನ್ ಗೊತ್ತುಂಡ ಕಟೀಲ್ ಇರ್ದ ಬೈದನ ಎಂಜಿನ ಹೊರಗಾಣಿಗೆನ ದರಿದ್ರ ಬತ್ತನ ಕನ್ನಡಿಗಟ್ಟೆ ಕನ್ನಡಿಗಟ್ಟೆ ಬಾಂಡ ಸೊಂಟ ಪೊಲ್ಸು ಮಾಡುವ ದರಿದ್ರ ಬತ್ತನ ಈರು ಉಳ್ಳೆತ್ತೆ ಇದೆ ಅಯ್ಯೋ ಅದಕ್ಕೆ ಪ್ರಸಂಗ ಮಾತ್ರ ಮೂಲಂಜಿ ಸರಿ ಕಟ್ಟೊಂಜಿ ಗಂಜಿ ಕಜಿಪ್ ಮಲ್ಪರೆ ತೀರ್ನೆ ಪುರಾಣಂಜಿ ತೌತೆದ ಕಜಿಪ್ ಮಲ್ದಾಲೆ ಯಾನ್ ತೌತೆನ್ ಬಿಸಲೆಟ್ ನಾಡ್ನು ತೌತೆಜ್ ತೌತೆನ್ 3 ದಿನ ಐತಿ ಅವು ಪುರೆಲ್ಲ ಒಂದು ದಿಕ್ಕದ ಮೇಲೆ ಗೊತ್ತು ಎಲ್ಲೇ ಬಿಸಲೆಟ್ ಮಲ್ಲ ತೌತೆ ತಿಂಡ ಬೇಯ್ಪು ನೋಡಿ ಅಂದ ದರಿದ್ರ ಬತ್ತನಾಲು ಬುಕ್ಕಂಜಿ ದಿನ ಬಸಲೆ ಕಜಿಪ್ ಮಲ್ತ ಬಸಲಕ ಕೊಡಿ ಮಾತ್ರ ಬೇಯ್ತೀನಿ ಕಡೆ ಬೇಯ್ತೀನಿ ಕಡೆ ಅವಲೇ ಉಂಟು ನಡ್ತಿನ ಅವಲೇ ಉಂಟು ಒಂಜಿ ಮೂರನೇ ಗೊತ್ತುಂಡೆ ಮಲ್ಲೆಗೆ ದರಿದ್ರ ನಮ್ಮ ಇಲ್ಲದ ವಿಚಾರ ಎಂಜಿನ ಇಲ್ಲದ ವಿಚಾರ ನಿನ್ನ ಇಲ್ಲದ ವಿಚಾರ ಎಂಜಿನ ಪಂಡದೋರು ಪುಣೆ ಪಂಡದೋರ್ನ ಮೋಲ್ ಸರಿಸ್ತೊಲಿ ಮೂಲೊಂಜಿ ಆ ಕಾರ್ಲಾಡ್ ಒಂಜಿ ಎಂದೆ ಅಂಗಡಿ ನಾ ದಿಟ್ಟಿ ಚಕ್ರದ ಅಂಗಡಿ ಅವಳು ಗಲಾಟೆ ಅದು ದಾನೆಕ್ ದಾನೆ ಅದು ಬೊಕ್ಕಂಬಲ್ ಏನು ದೊಂಕುದು ಬಿಜಯವಾಡಿರ ಇಲ್ಲದ ಅಂಗಡಿದಾರ ಬೊಕ್ಕ ಬಣ್ಣದ ಬತ್ತು ಪಾಪ ಗತಿ ಚಿನ್ನಿ ಮದ್ಮೆ ಇತ್ತೆ ಮದ್ಮೆ 18 ಲಕ್ಷ ಪೋಂಡ್ ಹತ್ತ ನಿಂತು ಮಂಡೆ ದುಂಬು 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 ಮದ್ಮೆ ಏರೇಕೆ ದುಂಬು ಮದ್ಮೆ ಒಂದು ಸುರುತ್ತಾವು ಸುರುತ್ತ ಬಿಡೋದಿ ಮೊರೆ ಮೊರೆ ನಿಕ್ಕ ಕೈ ಜಬ್ಬೆ ಎನ್ನ ಬಿಡದಿರ ಬನ್ಪಿಯ ಈರೆಂಜಿನ ಬಾತಿರು ಮೊರೆಪುಲೆ ಮೊರೆಪಿಯ ಅಂಡನಿ ಏರಿಯಾ ಏನಾರ್ದ ಆಪುಜಿ ಆದ ಇರಿಗೆ ಪನ್ನಿಗೆ ಮೊರೆಪಿ ಮಾಡ್ಬೇಕೆ ಅಡಿಗೆ ಅಡಿಗೆ ಮಾಡ್ಬೇಕು ಮೊರೆಪ ಆ ನಿನ್ನ ಗೊಬ್ಬರ ದೆಪ್ಪುನ ಕೊಕ್ಕೆ ಬರ್ಪುಣ ದೆಪ್ಪಕಾಯಿ ಅಂಚನೆ ಇಂಚ ದರಿದ್ರ ಸರಿ ಮರೆಪು ಸರಿ ಮರೆಪು ಯಾವ ಯಾವ ಈ ಬಟ್ಟಾಲ್ ಪೊಡಿ ಮಲ್ಪುಂಡು ಬೊಡ್ಚಿ ದರಿದ್ರ ನುಪ್ಪು ಮಾತ್ರ ಬನ್ನಿ ಅಂತ. ಬಾಯ್ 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 ಎನ್ನ ಬುಡೆದಿರ ಬನ್ನಿ ಬಾಯ್ ಕೈ ಬೊಲ್ಲಿದೆ ಆಲೇನೆ ಇತ್ತೆ ಉಂಡು ಇಂಕ್ ತೂಲೆ. ಈರ ಕೈ ಸರಿಜ್ಜ ಕೈ ಸರಿ ಉಂಡು. ಮುಖ ಬಾಯ್ ಕೊರಿಯ ಆವಿ ಕೊರ್ಪೆ. ಉಂತಿಯ ಚೂರ್ಯಾನ್ ಪರುಣ್ ಬೇ. ದೀಪ ದೀರ ಓ ಇರು ನಮಸ್ತೆನೆ. ಬಾಯ್ ಬಾಯ್ ಕೊರು ಬಾಯ್ ಕೊರು ಬೇಗ ಬೇಗ ನುಪ್ಪು ಅರತ್ತೊಂದು ಬರ್ತನು ಬಾಯ್. ಅಯ್ಯೋ ದಾದಾಡಿ, ಅಯ್ಯೋ ದೇವರೇ ದಾದಾಡಿ ಇರಿಗೆ ಓಯ್ ಮೂಸಲೆ. ಅಯ್ಯೋ ದೇವರೇ ಎರಡ ಬಲೆ. ಅಯ್ಯೋ ಏ ಒಣಸ್ ಮಲ್ಪುನು ಮೂಂಕುಡೆಯ ಮೂಂಕುಡಿಯಲ್ಲ ಒಣಸ್ ಮಲ್ಪೆರ ಅಂದ ದರಿದ್ರ ಬತ್ನಾಲ ಈತುತ್ತು ಮಲ್ಲ ನುಪ್ಪು ರಡ್ಡು ಪೊಂಡ ಗಾಳಿ ಉಂಟು. ಓಹೋ ಕುಡ ಪನ್ಪೋಲು ಏರಾಣ್ಲ ಬಲೆ ಏರಾಣ್ಲ ಬಲೆ ಉಂದು ಪೋತುಂಡು ಉಂಡು. ಓ ಮಾಟ ದೇವತೆ ಈ ಈ ಉಂಡ್ಪಾವನ್ ಮುಡ್ಚಿ ಎಂಕ್ ಎಂಕ್ ಉಣರೆ ಗೊತ್ತುಂಡು. ಹಾ ಈ ಉಂಡುದೆ ಅಂದಾಳ ಉತ್ತರಾತ ಜೀವ ಎಂಕ್ ಉಣರೆ ಗೊತ್ತುಂಡು. ಅಯ್ಯೋ ಒಂಜಿ ಚೂರು ಸಾರಿಜಿ ಕುಡು ಚಟ್ನಿ ಕುಡು ಸಣ್ಣನೆ ಈ ಕಾತು ಕೊರಂಡ ಕಜ್ಜಿ ಮಲ್ಪುಡಿ ಕಾಜಿಪು ಕುಡು ಉಂಡಿಯೇ ಕುಡು ಮುರಾನಿ ಮುರಾನಿ ಒಂಜಿ ಕುಟ್ಲ ಮಸಾಲೆ ಕಜ್ಜಿ ಅಲ್ತಾರೆ. ಕುಟ್ಲ ಮಸಾಲೆ ಕುಡುಲ ಮಸಾಲೆ ಕುಡುಲ ಮಸಾಲೆ ಒಂಜಿ ನರಮಾಣಿ ತಿನ್ನ ಕಜಿಪಿಯೇ ಮುಂಚೆ ಮಾಡ್ತೀನಿ ಮುಂಚೆ ಮಾಡ್ತೀರಿ ದಿಕ್ಕಿಯಲ್ಲಿ ಮಾಡ್ತೀನಿ ಕಜಿಪಿ. ಪೊಡಿಮನೆ ಪೊಡಿಮನೆ ಈ ಸುತ್ತೇಡು ಬೊಟ್ಟು ಸುತ್ತೇಡು ಪೋಪುಂಡ ಪೋಪುಡೆ ಅಂಚಿ ದರಿದ್ರ ಬತ್ನಾಲ. ಹ್ಮ್ ನನವಡಿ ನೀರ್ಯ ನೀರ್ ಪರ್ರೆನೆ ಬುಕ ಮೀಯರ್ ಉಲಾಯ್ ನೀರ್ ನೀರ್ ನೀರಾ they ಓಲು ಓಲು ಪರ್ಯ ನೀರ್ ಅಲೆ ಅಲೆ ಓಲು ಅಲೆ ಮೂಲಿ ಓಲು ಮೂಲು ದೊಂಡೆಡ್ ದಿಕ್ಕಿನ ನೀರು ಬರ್ರೆ ಅಯ್ಯೋ ಹೊರ್ತು ಗಾಡಿ ಮೇಲೆ ತೊಂಬೋಡೆ ಅಂದೆ ಈ ಆತ ದೂರ ನೀರು ದೀತ ನಾವು ದೈವಕ್ಕೂ ಗಂಗಾತರ ದೀತಿ ನಾವು. ಹೋಗೋಣ ಹೋ ಕಣ ಹೋ ಹೋ ಕಣ ನಿನ್ನ ನಿನ್ನ ಈ ಸರ್ತಿ ಚಿತ್ರನೇ ಇದ್ದ ಲೆಕ್ಕ ಮಾಡ್ಬೇಕು ನಾ. ಅಪ್ಪ ಮಾಮಾಯ ಕಾಲಿಗುಂಬ ತಾಯಿ ಬಡವನ ಇಲ್ಲಡೆ ದಾಯ ಬರ್ತಾರಪ್ಪೆ. ಅಯ್ಯೋ ದೇವರೇ ಮೂಲು ಗಂಜಿಲ ಸರಿಗತ್ತಿದ್ದಿ ದಾಯ ಬರ್ತಾರೆ. ಓಯ್ ಅಣ್ಣಗಾಯ ಅಣ್ಣಗಾಯ ಹಣ್ಣುಗಾಯಿ ಮಲ್ಪೊಡಿತ್ತೆ ಮೂಲು ಹಣ್ಣುಗಾಯಿ ಇಜ್ಜಿ ಖಾಲಿ ತಿಪ್ಪಿ ಮಾತ್ರ ಇಂದೇ ಮುಲ್ಪ ಜಾಗೆದೊಂಜಿ ವಿಶೇಷತೆ ಗೊತ್ತುಂಟು. ದಾ ದಿಕ್ಕೆಲ್ಲ ಸೂಮಲ್ಪೆನ ಬೆಚ್ಚ ನೀರು ಗೊತ್ತಿಂತುಲಿ ಕಾರ್ಣಿಕ ದರಿದ್ರ ಪತ್ರಲೆ ಕೊರಿಂಚಿ ಕೂಡ ಅಲ್ಪ ಕೊಣದೆ ಇಂಚ ಮಲ್ಪ ಕೇಪುಲ್ದ ಕಂಡೆ ಕುಳ್ಳ. ಓ ದೇವರೇ ಬೆಚ್ಚ ನೀರು ಬೆಚ್ಚ ನೀರು ಕೊಡ್ತೀನಿ ಇನ್ನು ಅರಪ್ಪಾದಿನಿ ಮೋಸ. ಚಪ್ಪೆ ನೀರು ಬರ್ರೆ ಅಲ್ಲಿ ಗೊತ್ತಿಲ್ಲ. ಐಕ್ ದೊಂಡೆಗೆ ಮೈಪುಣ ಬೆಚ್ಚ ಬೆಚ್ಚ ಮೂಲೆಣ್ಣ ದೊಂಡೆ ಪೊತ್ತದು ನನ್ನ ಪದ ಬಂದ್ಬಿಡು ಇಂಚ ದೊಂಡೆ ಪೊತ್ತು ಬೋಡಿ ಈ ಬಾಂಗದಿ ದೊಂಡೆ ಪೊತ್ತು ಉಂಟು ಪಾತ್ರೆ ಹೊಡ್ಚ ತೊಂಡೆ ಎಂಕ್ ಗಂಜಿ ಅದ ಗಂಜಿ ಇಲ್ಲ ಲಕ್ಕೊಂದ ಅದಕ್ಕೆ ಕುಲ್ಲಿಯ ಕುಲ್ಲು ಏನು ಲಕ್ಕರ ಲಕ್ಕೊಡ್ಚಿ ನಾನು ಪ್ರಯತ್ನ ಮಲ್ಪುನು ಈ ದಾದಾ ಅನ್ಪತು ಕಾನು ಎಂಕಾಪುನು ಲಕ್ಕರ ಬೂರ್ವಾರ್ ಕೂಡ ಪಂಡೆ ತಯಾರು ಬೂರ್ವಾರ್ ಬೂರ್ವಾರ್ ಪಂಡೆ ಪಂಡೆ ಏರ್ ಬೂರ್ವೇರ್ ಏರ್ ಬೂರ್ವೇರ್ ಬೂರ್ವಾರ್ ಬೂರ್ದಿನಿ ಈ ನಿಕ್ ಲಕ್ಕರ ಆಪುಡ ದಾನೆ ಎಂಕ ಉಲೊಂದ ಅವಳೆ ಇದು ಎಂಕ್ ಗಂಜಿ ಅದ ಒಂದು ಗಂಜಿ ಎಂಕ್ ಅತ ಅವಸ್ಥೆದ ಪ್ರಶ್ನೆ ಅರ್ಧ ಮಲ್ತೊಂಡ್ರೆ ಅರ್ಧ ಮಲ್ಪೊಡ್ಚಿ ಇಡಿಯ ಮಲ್ಪು ಈ ಅರ್ಧ ಮಲ್ಪುನ ಅಂದ ಎಂಕ್ ಗಂಜಿ ಈ ಈ ಗಂಜಿ ಕೊರ್ಪು ದರಿದ್ರದಾಲೆ ದರಿದ್ರದಾಲೆ ಒಂಜಿ ರಡ್ಡೆಡ್ದು ಒಂಜಿ ನಿಗಂಟು. ನಾನು ಪುರುಷೇ ಬಂಡ ದಾದ. ಏರ್ಲ ಬಂಗಾರ ನಾನೆಂದ ಎಂಕಿನಿ ರಡ್ಡೆಡ್ದೊಂಜಾವಡು ಭಾರತಿ ಪೂತ ಮಾಲೆ ಅಂಚಿಂಚಿ ಮಲ್ತಿನ ದಾಯೆ ಹಣ್ಣು ಹಂಡಿ ಚೆನ್ನಂಡ ನೀನ ನೀನಿ ಹಣ್ಣು ಬೇಕ ದಾದಮ್ಮ ಹಣ್ಣು ಬೇಗ ಬಣ್ಣ ಹಂಡಿ ಚೆಂಡ ಇನ್ನೊಂದು ಉಡುಪೆಂದ ಹಣೆ ಸತ್ಯ ಪಲ್ಪೆಯ ಭಾರತಿಗೆ ಸತ್ಯ ಪಲ್ಪೆ ರಮಣ ರಮಣ ಸತ್ಯ ಪೇಳುವೆ ರಮಣ ರಮಣ ದೇವ ಮಂದಿರದಲ್ಲಿ ದೇವರು ಕಾಣಲಿಲ್ಲ ನ್ಯಾಯ ಮಂದಿರದಲ್ಲಿ ನ್ಯಾಯ ಸಿಗಲೇ ಇಲ್ಲ ನ್ಯಾಯ ಮಂದಿರದಲ್ಲಿ ನ್ಯಾಯವು ಸಿಗಲೇ ಇಲ್ಲ ಸತ್ಯ ಬೀಳುವೆ ರಮಣ ರಮಣ ಕಂಡನೇನು ಟಾಮಿ ತಾನೇ ನಾನು ಎಂಚಿನಂದಿಂಡೆ ನಮ್ಮನೆ ಬಂಡನ ಜಾಗ್ರತೆ ಮಂಡೆ ಒಂದೇ ಲೆಕ್ಕ ಉಂಟು ಹೆಂಗೆ ಅಂದಿದೆ ಆಯ್ ನನ್ನ ಇಂಕಲ್ಪ ಸಾತಿಗೆ ಜನ ಮಲ್ತ ಹಾಕರ ಮೋಲ್ ಮಂಡೆ ತಪ್ಪ ಇನಿ ಆಯೆ ಮಂಡೆ ಗುರ್ದು ಏನು ಮಲ್ಲ ಸಂತಾನದ ಏರು ನೀರಿ ಗೊತ್ತಿ ನನ್ನ ಇಪ್ಪರ್ಲ ಕಪ್ಪುಲ್ಲೆ ಕತ್ತಲೆ ಗೂಡತ್ತೆ ಗೊತ್ತಾಗ್ಬಿಟ್ಕೊಂಡು ಅಂಡಿ ನಿನ್ನನ್ನು ನಿನ್ನನ್ನು ಚಿತ್ತುಪುಳಿತ ಸಾರು ಮಾಡ್ಬೇಕು. ಸ್ವಾಮಿ, ಹಾ. ಸತ್ಯ ಸಂಗತಿ ಅಂತ ಪನ್ಪೆ. ಹಾ. ನಮ್ಮ ಸಂಸಾರ ಹಾಳಾರೆ ಬಲ್ಲಿ. ಹಾ? ನಮ್ಮ ಸಂಸಾರ ನಾನು ಓಡಿ ಹಾಳಾಪಣ. ನಾನಾಡಲು ಎಡ್ಡೆವಡು. ಎಂಚಿನ ಪಾಳೆ ಭಾರತಿ ಭೂತ ಮಾಲೆ ಅಂಚಿಂಚಿ ಮಲ್ ತಿಂಡಾಯ್ ಆನಿ ಪನ್ಪುಜಿಂದ ಪಂಡತ ಇನಿ ರಡ್ಡೆಡ್ದು ನಿನ್ನಿಗಂಟಾವ್ ಇನಿ ಎನ್ನ ಜಾಗ ಮಾರ್ದು ಕೊಂಡಲ್ಲ ಅಲ್ಲಿ ಓಂಡು ಒಳಿಚಿ ಜಾಗ ಇಚ್ಚಿ ಬನ್ನಿ. ಸತ್ಯ ಸಂಗತಿ ಪನೋಡ. ಬಣ. ಇಡಬಲೆ ಇಡಬಲಿ. ಓಯ್, ನಾನು ಕೆರ್ರಲೆ ತೋ ಜೀವ ಏರೇ. ಏರ್ದ ಪನ್ಪೆ ಎಂಡನೆ ಪನುಡು. ಈರ್ಡ. ಏರೇರ್ದ ಪನ್ಪಿನ ಕಿರಗಿ ಸತ್ಯ ಸಂಗತಿ ಬೋಡು. ಗೊತ್ತಾವಡೆಂಕ್. ಯಾನ್ ಪನ್ಪೆ. ಹಾ, ಬಾಗಿಲು ಬಾಗಿಲು ಬೇಗ ದೀಪೆ ಈ ಪಣ ಇತ್ತ ಪಣ. ಎಲ್ಲ ಮಂಡೆ ದಾರಿ. ದರ್ಯಾಡು ದರ್ಯಾರ ಬಡದೆ ಹಾಕದ ನಾನು ಮಂಡೆ ಬೊಂಡ ಸರ್ಬತ್ ಮಾಡ್ಬೇಕು ಪಣ. ಸ್ವಾಮಿ. ಹಾ ದಾದವು. ಆನು ಒಂಜಿ ದಿನ ಎಲ್ಲಿಗೆ ಉರ್ಜ ಮರ. ಎಲ್ಲಗೆ ಎಂಚಿನಕ್ಕೆ ಇಳಿತವೇ ಸರಿ ಆಡೋರು ಎಲ್ಲದ ಬಿಡ್ತಿ ಎಲ್ಲ ಎಂಗಳು ಬೇತ ಮಾಡುವ. ಹಾ, ಎಂಗಳ ಬೇತ ಆಜಿ ಉಂಟು ಆಜಿ ಬನ್ನಿ. ಹಾ, ಬನ್ನಿ. ಆನಿ ಒಂಜಿ ದಿನ ಹಾ. ಯಾಲ ಭಾರತಕ್ಕೆಲ್ಲ ದೇವಸ್ಥಾನಕ್ಕೊಂದು ಪೋಯ. ಹ್ಮ್ ದೇವಸ್ಥಾನ ಹೋದು. ಸಾದಿಡು ಪೋನಿ ಪುರಂಚಿತ್ರ ಪುರ್ತುಡು ಹಾ. ಅಕ್ಕಗೆ ತರೆ ತಿರ್ಗಿಂಡು. ಒಂದು ಆಣಿ ಆನಿಂದ ಮುರಾಂದ ಧಾರಾವಾಹಿ ಓಲ್ ಉಂಟು ಆನಿಡ್ದು ಕಲ ವಿಷಯ ಒಂಜೆ ದೇವಸ್ಥಾನ ಪೋಪುನು ತರೆ ತಿರ್ಗುನು ಮಗುರುನು ಅವು ಬುಕ್ಕ ಬುಕ್ಕದಾನೆ ಆಪುನು ಇಜ್ಜಿ ಇಂದ ಈ ಏತ್ ಬೇಗ ಪಂಡ ಆತ ಬಟ್ಟಲ್ಗೆ ಲಾಭ ಪಂಡ ಅಣ್ಣ ನಿನ್ನ ಮಂಜಲ್ ರೋಗ ಪೂರ ಬುಡ್ಬ ಆಯ್ತ. ಪನ್ಪೆ. ಹಾ, ಪಣ. ಅಕ್ಕಗೆ ತರೆ ತಿರ್ಗಿಂಡು. ಪಣ ಬಾಡ್ ದುಂಬಾಡು ಉಂದಾಂಡ ಜಾಗ್ರತೆ ಏತ್ ತಾರೆ ಒಂಜಾತ ಅವು ಏತ್ ಸರ್ತಿ ತಿರ್ಗುಡು ಗಿರ್ಗಿಟ್ ಅವು ಅಂದ ಹಣ. ಆ ಪುರ್ತುಡು ಹಾ. ರಾಜ ಪಂಡಿತಿರಲೆ ತಂದು ಬತ್ತೀರಿ. ರಾಜಪಣ್ಣಿ. ರಾಜ ಪಂಡಿತಿರಿ. ಪಂಡಿತೇರಾ ಪಣ್ಣು ರಾಜಪಣ್ಣಿ ವಾ ಕುಟುಂಬದ. ಅಕ್ಕಗೆ ಪರೀಕ್ಷೆ ಮಲ್ತೀರಿ. ಹಾ. ಆ ಪುರ್ತುಡು ಹಾ. ರಾಜ ಪಂಡಿತಿರ ಪಂಡಿತರ ಪಾತ್ರದಾದ ಗೊತ್ತುಂಡೆ. ದಾದಾ ಆರೇಗಳ ತಾರೆ ತಿರ್ಗುಂಡ ಹಾ. ನಾನ ಹಾ. ನಮ್ಮ ಭಾರತಕ್ಕೆ ನನ್ನ ನೆನಪು ಮಾತ್ರ. ಹ್ಮ್. ಆರ್ ನನ್ನ ಹೆಚ್ಚು ಸಮಯ ಪೂಜೆಗೆ ಸ್ವಾಮಿ. ಹೆಚ್ಚು ಸಮಯ ಪೂಜಾರಿ ಬಂಡ ಅರಿಗೊಂದು ಕಾಯಿಲೆ ಉಂಡ ಸ್ವಾಮಿ. ಕಾಯಿಲೆ ಅಂದು ಏನು ದಾದ ಗೊತ್ತುಂಡೆ? ಬಡಾಪುನ ಕಾಯಿಲೆ. ಅತ್ತೆ, ಅರಿಗೆ ನೆತ್ತೆರ್ ಕಕ್ಕುನ ಕಾಯಿಲೆ ಉಂಡುಗೆ ಸ್ವಾಮಿ, ನೆತ್ತೆರ್ ಕಕ್ಕುನ. ಸತ್ಯದಾದನ್ ಗೊತ್ತಿಜ್ಜಂದೆ ಅನ್ನಿ ಕಾಕೆ. ಈ ಸತ್ಯ ವಿಚಾರ ನೀ ಏಪನೆ ಪನ್ಪಂದಂಡ ಈತ್ ಚಿತ್ರಹಿಂಸೆ ಅನುಭವ ಮಲ್ಪರ ಇತ್ತನ ಐಕೇ ಪನ್ಪುನು ಎಲ್ಲಿಯ ವಿಷಯನ ಏತ್ ನಮ್ಮ ಸತ್ಯವನ್ನು ಪಂಡ ಅವು ಆಯ್ನಾತ್ ಬೇಗ ಗುಣ ಆಪು. ಈ ಪಣಂದಿ ನಡೆದವರ ಈತ ಶಿಕ್ಷೆ ನೀ ಅನುಭವ ಮಲ್ಪುಡಾನು ಭಾರತೀಯಕ್ಕಗೆ ನೆತ್ತೆರ್ ಕಕ್ಕುನದು. ಛೇ, ಆ ಪೊಂಜೋ ಆ ಕಾಯಿಲೆ ಉಂಡು ಅಂಡಲ ಇನಿಮುಟ್ಟ ಏರ್ಡಲ ಪಂತಾರೆ. ಒಂಜಿ ವೇಳೆ ಎಂಡ ಪನ್ಪುನೆ ಜೂವ ಕೊರ್ದಾಂಡಲ ಒರಿಪಾದ್ವಿ ಆ ಪೊಂಜೆಯನ್ನು ದಾದ ಮಲ್ಪರೆ ಆಪುನು ಪಣ ಎಂಚಾಂಡಲ ಮಲ್ಲೆ ಆ ಪೊಂಜೋ ಒರಿಯೋಡು ಅಂಡ ನಿಕ್ಯಾನ ಆವಿಷ್ಯಾಡ ಹಾಕಿ ಎಂಕ್ ದಾದ ಯಾನ್ ಪರೋಂದಿತ್ತನೆ ನಾನು ಪರಾಂದಿ ಲೆಕ್ಕ ಮಲ್ತ ಪರಾಂದಿತ್ತನೆ ನಾನು ಪಿರೋರ ಪರ್ಪಿನ ಲೆಕ್ಕ ಮಲ್ತಿನ ಈ ಐಕ್ ಬೋಡ ಅದು ಪನ್ಪೆ ನಿಕ್ಯಾನ ನೋತಿನ ಅಂದ್ ಮನಸ್ಸುಡ್ದಾಲ ಬೇಜಾರು ಜೀವನೋಚಿ ನಿಕ್ಕಿ ನಿಮುಟ್ಟ ನೋತದೇನ ಬಣ್ಣ ಹಾಕದೇನ ಆಯ್ತು ಅರ್ಥದಾದ ಬಣ್ಣ ನಿನ್ನ ನಾನು ಆತ ಅರ್ಥ ಮಲ್ತೊಂದೆ ಈ ನಾನು ಆತ ಅರ್ಥ ಮಲ್ತೊಂದ ಪನ್ಪನೆ ಎಂಗದಾಲ ಬಂಡೆ ಹೆಚ್ಚ ಒಂದಿದ್ದಾನೆ ಒರೋಡ್ದೋರನೆ ವಾಕಾರನೋಗ್ಲ ಅಕ್ಕಾಗ ಭಾಷೆ ಗುರ್ತೆ ವಿಷಯ ನಾನು ಪನ್ಪುಜಿ ಪನ್ನಗ ಯಾನಂದ ಎನ್ನ ಜಾಕಿಡ್ ಪುನಃ ವಾಕಂಡಂಗಲ ಬೇಜಾರ ಒಂದ ಬಣ್ಣ ಐಕ್ ಬನ್ನಿ ಯಾನ್ ನಿಕ್ಕ ಹಾಕದಾಂಡ ಆಕಿನ ದಾವರ ಸತ್ಯದಾದ ಅಂದ್ ಗೊತ್ತಾಣ ಈ ಸತ್ಯ ತುಂಬೆ ಗೊತ್ತಾಗುಂಡ ನಿಕ್ಕ ಆಕರಜ್ಜ ಬೇಜಾರು ಮಲ್ಪಡ್ತಿ ನಿಕ್ಕ ಹಾಕಿ ನಾವು ಒಂಜಿಗಳಿಗೆ ಕಣ ಎಣ್ಣೆ ದಯಪಂಡ ನಮ್ಮ ಮಲ್ಲ ಒಂಜಿ ನಾಲೈನು ಮಾಲಿಗೆದ ಮಿತ್ತು ಜೆತ್ತುಪ್ಪ ಜೆತ್ತುದನಗ ನಮಕ್ ರಾತ್ರಿ ನಿದ್ರೆ ಕನೊಟ್ಟು ನಮ್ಮ ತಿರ್ತು ಊರಿನ ಕನಗಾಟು ಇತ್ತಿರಿಗೆ ಅನಗ ನಮ್ಮ ಒಳುಪ್ಪ ಮಿತ್ತೇ ಪೂಜನ ನಂಗದಲ್ಲ ಪೆಟ್ಟಾದು ಪುನ ಅವು ಒಂಜಿಗಳಿಗೆ ಕಣ ಅನ್ಕೊಂಡ್ರೆ ಅವ ಬೇಜಾರು ಮಲ್ಪಡ್ಜ ಅವ ಯಾನಿತ್ತೆ ಕನ ಬಂದೇನ್ ನೋಡತ್ತೆ ಅಂದು ಅಂಚನೆ ಯಾಲಿರಿಗೆ ರಡ್ಡು ಪೆಟ್ಟು ಕೂರುಂಡ ಅವೆಲ್ಲ ಕನ ಅಂದೇನು ಬರ್ರಿ ಅವ ಒಡ್ಚಾನೆ ಸಮಗ್ರ ಬಟ್ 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 ಅವು ಅವು ಆತೆ ಬಟ್ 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 ಈ ಆಕು ಬಂಡ ಆಕು ಈತ ಜನತ್ತ ನಡುಟ ಕೊಡ್ಜಿ ಅಲ್ಪ ದಿಕ್ಕೇಲ್ದ ಅಲ್ಪ ಬತ್ತ ಅಲ್ಪ ಬೇರ್ಲೆಜ್ಜಿ ಆಕು ಅಂಡ ಯಾನ್ ಆಯ್ನಾತ್ ಬೇಗ ನಮ್ಮ ಪೊಣ್ಣನ ಒರಿತೊಂಡ್ರ ಬೋಡು ಅದು ಬೋಡು ಪೋಯ್ ಪೋಯ್.